ॐ गणानां त्वा गणपतिगुं हवामहे कविं कवीनामुपमश्रवस्तमं ज्येष्ठराजं ब्रह्मणस्पद आनशृण्वन्नोतिभिः सीदसादनम् गणपतिगुं हवामहे कविं कवीनामुपमश्रवस्तमं ज्येष्ठराजं ब्रह्मणस्पद आनशृण्वन्नोतिभिः सीदसादनम्। ತುಳುವ ಬಂಧುಲೆ ನಿಕ್ಲಿಗ್ ಮಾತ ಗೊತ್ತಿತ್ತ ಲೆಕ್ಕ ನಮ್ಮ ಬದುಕದ ಪ್ರತಿ ಪಜ್ಜೆನ್ಲ ಅವು ತಾದಿ ತಪ್ಪಂದ ಲೆಕ್ಕ ನಂಗೆ ತೆರಿಪವನ ಒಂಜಿ ಗೇನದೊಸರ ಇತ್ತಂಡ ಅವು ಭಗವದ್ಗೀತೆ. ಈ ಪವಿತ್ರ ಗ್ರಂಥಗೂ ಕೈದಿಂಡ ಯಾರು ನಮ್ಮ ನಾಲೈ ಸುಳ್ಳು ಪನರೆ ಪರಡುಂಡು, ಅನ್ಯಾಯ ಮಲ್ಪರೆ ಕೈ ಅದುರುಂಡು. ಆತ ಅಂತಸತ್ವದ ತತ್ವ ಸತ್ಯದ ನಂಬಿಕೆ ದಿಂಜಾಯಿನ ಪೆರ್ಮೆ ಭಗವದ್ಗೀತೆಗೂ ಉಂಡು. ಇಂಚಿನ ಭಗವದ್ಗೀತೆದ ಪೊರ್ಲ ಪೊಲಕೆನು ನಮ್ಮ ಅಪ್ಪೆ ಬಾಸೆಡೆ ಕೆಂಡೆ ಎಂಚಾವು ಇಂಚ ಆಲೋಚನೆ ಮಲ್ತಿನ ಐಲೇಸ ಜಗತ್ತದ ಮಾಮಲ್ಲ ಕೃಷ್ಣ ಪಂಥ ಪ್ರಚಾರದ ಇಸ್ಕಾನ್ ಸಂಸ್ಥೆದೊಟ್ಟಿಗೂ ಕೈ ಸೇರೊಂದು ರಾಜಗೂಡದ ಬೆಂಗಳೂರು ದಕ್ಷಿಣ ಪ್ರಚಾರಾಂಗದ ಮುಖಾಂತರ ತುಳು ಭಾಷೆಡು ಪ್ರವಚನ ಕಾರ್ಯಕ್ರಮನು ಶುರು ಮಲ್ತೊಂದುಂಡು. ಬರ್ಪಿನ ಐತಾರೋಡ್ದು ಶುಕ್ರವಾರ ಮುಟ್ಟ ಪಂಡ 13ನೇ ತಾರೀಕಿರ್ದು 17ನೇ ತಾರೀಕು ಮುಟ್ಟ ದಿನ ಬುಡಂದೆ ದಿನ ಒಟ್ಟುಗೂ ಆಜಿ ದಿನ ಬಯ್ಯಗ್ 7 ಗಂಟೆರ್ದು ಎಡ್ಮ ಕಾಲ್ ಮುಟ್ಟ ನಮ್ಮ ಊರ್ದಾರೆ ಆಯ್ನ ತನನ ಕೃಷ್ಣನ ಚಾಕಿರಿಗು ಒಗ್ಗುನಿನ ಶ್ರೀ ಪ್ರಸಾದೇಶ್ವರ ಕೃಷ್ಣದಾಸ ಮೆರೆನ ಉಪಸ್ಥಿತಿಡು ನಡಪರೆ ಉಂಡು. ಅಂಚಾದು ಐತಾರ ಬಯ್ಯಗ್ 7 ಗಂಟೆಗೆ ಪರವೂರ್ಡು ಕಡಲಾಯರಡು ವಿಶ್ವ ತುಳು ಸಮ್ಮೇಳನದ ಯಶಸ್ವಿ ರುವಾರಿಯಾಯಿನ ಶ್ರೀ ಸರ್ವೋತ್ತಮ ಶೆಟ್ರೆನ ಗುರುಕಾರ್ಮೆಡ್ ಸುರುವಾಪಿನ ಸುರೂತ ದಿನತ ಲೇಸುಗು ಅಂಚೆನೆ ದಿನ ಅವೇ ಪೊರ್ತುಗು ಆಜಿ ದಿನ ಬುಡಂದೆ ನಡಪುನ ಈ ತುಳುವ ಕೃಷ್ಣ ಪಾರ್ದನುಗು ನಿಕುಲು ಮಾತ ಮನ ಭಕ್ತಿಡ್ ಸಾಕ್ಷಿಯಾದ ತುಳುವ ಭಾಷೆ ದೇವ ಭಾಷೆಯಾಪಿನ ಈ ಪವಿತ್ರ ಗಲಿಗೆನು ಕಣ್ಣು ಕೆಬಿ ದಿಂಜಾವಡು ಪನ್ಪಿನ ಐಲೇಸಾದ ಮೋಕೆದ ಭಿನ್ನಪ್ಪ. ಕೃಷ್ಣಾರ್ಪಣಮಸ್ತು. ಗುರುರ್ ಬ್ರಹ್ಮ ಗುರುರ್ವಿಷ್ಣು ಗುರುದೇವ ಮಹೇಶ್ವರ ಗುರು ಸಾಕ್ಷಾತ್ ಪರಬ್ರಹ್ಮ ತಸ್ಮೈ ಶ್ರೀ